ಎಲ್ಲಿಗೆ ರೆಡಿ ಮಲ್ಪುನು ನೀರು ಸ್ವಲ್ಪ ಕಪ್ಪು ಕಪ್ಪಾತು ಬೆಂದಿರ್ದ ಕರ ಬಲ್ದು ಆಗೋದು ಆವಾ ಬಲ್ದು ಆ ಕರಿಯಪ್ಪನ ಈತು ಬೊರಿ ಬಿಳಿಯಪ್ಪ ಮಲ್ಪರ ಈತು ಬಂಗಾಂಡ ಹೆಂಗೆ ಒಬ್ಬ ಉರ್ದು ಬೇರೆ ತಂತೆಜ್ಜಿ ಈತು ಬೊಲ್ದಾಯೆ ಕಪ್ಪು ಕರಿಯಪ್ಪಲಾಗ ಇತ್ತು ತರದಿರ್ಕೊಂಡು ಎಲ್ಲ ನರಕ ಚತುರ್ಥಿಗೆ ಬೆಚ್ಚ ನೀರು ಕೈಪೆರೆ ಕರ ರಡಿಯಾಂಡು ಸುರುಟಿ ಎಂಚತ್ತೆ ಕರಿಯಪ್ಪೆಲ್ಲ ಕೈತೆ ನೇನು ಉರ್ದು ಹೆಂಗೆ ತರದಿರ್ಗಂಡು ತುಯ್ಯರತ್ತ ನೀಗಳು ನಾನು ಅತ್ತನಿಕಲು ನೆಕ್ ಬೈಯಾಗ ನೀರು ಜಿಂಜಾದು ದೀವ್ಯಾರೆ ಎಲ್ಲ ಕಾಂಡೆ ಬೆಚ್ಚ ಅನ್ಪಾರೆ ಬೆಚ್ಚ ನೀರು ಎಣ್ಣೆ ಪಾಡ್ದು ಮೀಯರೆ ಏರ್ಪುರ್ ರೆಡಿ ಆಯರು ಸಾರಿ ಯಾನು ಈ ಲಾಗ್ ಮಾತ್ರ ಎಲ್ಲ ಪಾಡುನು ಓಕೆ ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತೆ ಎಂಚೆಲ್ಲರು ಸೌಖ್ಯಲ್ಲರು ದಿನವೇ ಮಾತೆ ರೆಗ್ಲ ಹ್ಯಾಪಿ ದೀಪಾವಳಿ ಪರ್ಬದ ಮಾತೆ ರೆಗ್ಲ ಸೊಲ್ಮೇಲು ಮಾತೆಲ್ಲ ಬೇಗ ಲಕ್ಕಿಯಾರೆ ಯಾನಿನ್ನು ಬೇಗ ಲಕ್ಕಿಯ ಕಣ್ಣದುಲೆ ತಿನ್ಲೇಬೋದು ಬೆಂದೂರ್ಗು ತೂಪಾರ್ದು ಪೂರ ಪತ್ತೆ ನನ್ನತ್ತೆ ಮಂಡೆಗೆ ಪೂರ ಎಣ್ಣೆ ಪಾರ್ದು ಮೇಯ್ಕ್ ಬುರಿತ ಪಾಡುಜಿ ಪೂರ ಅಡಿಗೆ ಉಂಡಿತ್ತೆ ಕಾಂಡೆ ಒಗ ರೆಡಿಮೇಡ್ ಇಡ್ಲಿ ಕಾಣದಿರ ಇಡ್ಲಿನ ಒಂಜಿ ಸೆಕೆ ಬರ್ಪದ ನಡ್ತ ಬಜಿಲ್ ಮಲ್ಪೋಡು ಬಜಿ ಮಲ್ಪರ ಬಿದ್ದಣ್ಣು ನತ್ತೆ ಎಣ್ಣೆ ಪೂರ ಪತ್ತದು ಬಜಿಲ್ ಮಲ್ಪರು ಹೂವಿನ ಎಣ್ಣೆ ಪಾಡ್ದೆ ಮಂಡೆಗೆ ಜೋಕ್ಲೆ ಗಂಡ ಪಾಡಲಿ ಮಲ್ಲಕ್ಕಲೆ ಪಾಡ್ದು ಕುಲ್ಲರ್ ಹಾಕುತ್ತೆ ಎಂಕ್ಲೆಗೆ ಅಟಿಲ್ ಮಲ್ಪುತ್ತ ಸರಿ ಮಂಡೆ ಪಾಡ್ದೆ ಒಂದು ಕೊಕೊನಟ್ ಆಯಿಲ್ ತಪ್ಪೆಣ್ಣು ಹಚ್ಚಿ ಅಡಿಗೆದ ಎಣ್ಣೆದಂದು ಒಂದು ಬೇತೆ ಕ್ಯಾನ್ ಅವು ಬೇತೆ ಕ್ಯಾನ್ ಸಮಾ ಬದುಲರದಿ ಓಡಿತ್ತೆ ಮಂಡೇನು ತಾದೆ ತೂಪರ್ ಪೋಲೆ ಎಣ್ಣೆ ಪಾಡ್ಲೆ ಎಣ್ಣೆ ಪಾಡ್ದು ಕುಲ್ಲುಲೆ ಫಸ್ಟ್ ಯಾನಿ ಲಾಗು ಪಾಡ್ನಾಗ ನರಕ ಚತುರ್ಥಿ ಮುಗ್ಗಿಂಡು ಅಲ್ಲ ಮಧ್ಯಾಹ್ನ ಒಣಸದ ಟೈಮುಗೆಲ್ಲ ತಿಕ್ಕು ನೀಗಲೇ ಬಿಲ್ಲಿಗೆ ದಾದಾಲ್ ಪುಣಿ ಇಂದು ಪುಲಿಯ ಗಂಡಲಕ್ಕದು ಓಕೆ ಏನನ್ನ ನಿಕ್ಲೆ ಬೊಕ್ಕ ತಿಕ್ಕುವೆ ನಮಗೆ ಲಕ್ಕದಜ್ಜಿ ಲಕ್ಕಿ ಬೊಕ್ಕ ಆಯಾಗ ಎಣ್ಣೆ ಪತ್ತದು ಕುಲ್ಲೋಡು ಓಕೆ ಬೊಕ್ಕ ತಿಕ್ಕುವೆ
ಅಣ್ಣನಗೂ ಬಾಬಾ ಕೊಕ್ಕನೆಟ್ಟತೆ ಬಾಬಾ ಕೊಕ್ಕನೆಟ್ಟು ಅಣ್ಣನಕ್ಕೂ ಪೂರ ಎಣ್ಣೆ ಕುಚಿದಿರು ನಮ್ಮ ಹೆಚ್ಚಿನ ಲೇಟಿಯ ಆಗ ಅಕ್ಕಿ ನಿತ್ತೆ ಬಾಬಿ ಎಣ್ಣೆ ಪೂಜಿ ದೊಂಬುಡು ತೊಡಿತೆ ಬಾಬಾ ಬಜಿಲ್ ದಿನ ಬಿನತೆ ನರಕ ಚತುರ್ಥಿದ ಪುಷ್ಯಮೀದ ಅಂಡತೆ ಎಣ್ಣೆ ಬುಜಿದು ಬಾಬಾ ಪಿಸ್ತೂಲು ಪಟಾಕಿಲ ಉರ್ದಾಂಡು ಅതെಪ್ಪು ಹೆಂಚಿನ ಹುಷಾರಿ ತಿಲ್ಲಿ ಏತು ಹೋಪನ್ ಗೊತ್ತು ಜಿತ್ತಾರೆ ಅಡ್ಡು ಬೀಸನ್ನಲ್ಲ ಹೋಪನ್ ಹೆಜ್ಜ ಅಂದು ಕಣದನು ಒಂಜಿ ಬಟ್ಟಲ್ದು ವಾಡೊಂದು ಬಾಯಿ ಮಲ್ಪುಲೆ ಮಾತಿರಗ್ಲ ಟಾಟಾ ಹ್ಯಾಪಿ ದೀಪಾವಳಿ ಮನೆ ಬಾಬಾ ಹ್ಯಾಪಿ ದೀಪಾವಳಿ ಮನೆಗೆ ಅಕ್ಕ ತೂಪೇರಿ ಇರೇನು ಹ್ಯಾಪಿ ದೀಪಾವಳಿ ಬನ್ನಿ ಹ್ಯಾಪಿ ಪನ್ ಹ್ಯಾಪಿ ಇರ್ನ ಟೀಚರ್ಲ ತೂಪೇರು ಹ್ಯಾಪಿ ಬನ್ನಿ ಹ್ಯಾಪಿ ಓಯ್ ಮಿತ್ತು ತೂಲಗೆ ಓ ಅಣ್ಣ ಹ್ಯಾಪಿ ದೀಪಾವಳಿ ಪನ್ ಪೂಜಾರ ಹ್ಯಾಪಿ ದೀಪಾವಳಿ ನಿಜನ ಮಣಿ ಪೂಜಿ ಎಣ್ಣೆ ಪೂಜಿದು ಮೀದು ಹತ್ತು ದಾಂಡು ನಮಗೆ ಬಜಿಲ್ ತಿನ್ನೊಂದುಲ್ಲೆ ಅತ್ತಿ ಮಾತೆಲ್ಲ ಲೈಕ್ ಮಲ್ಪುಲೇವೆ ಹೆಂಗೆ ಸಾಧ್ಯವಾಯಿನತಿ ಅನ್ನು ಲಾಗ್ ಮಲ್ತೆ ಬೊಕ್ಕ ಮಸ್ತ್ ಆಡಂಬರವಾದ ಮಲ್ಪುನಂಚಿನ ಶಕ್ತಿ ಇಜ್ಜಿ ಅಂಚ ಏತುಂಡ ಅದೇ ಮಲ್ತದು ನಿಖಲೆಗೆ ಲಾಗು ಅನ್ನು ಮಲ್ತೊಂದುಲ್ಲೆ ಯೂಟ್ಯೂಬ್ ಅಪ್ಲೋಡ್ ಮಲ್ತೊಂದುಲ್ಲೆ ಪ್ಲೀಸ್ ಲೈಕ್ ಮಲ್ಪುಲೆ ಎಂಗುಲು ಪಾಪದಕುಲು ಮಲ್ಲ ಒಂಜಿ ಪಾಸಿಡ್ ಲಾಗ್ ಮಲ್ತು ತೋಚ್ಪವನತ್ತು ಶಕ್ತಿ ಇಜ್ಜಿನ ಮಾಡ ಅಂಚ ಎಂಕಲೆಗ್ ಶಕ್ತಿ ನಿಕುಲೆ ಉಮೇದು ಕೊರೋಡು ಅಂಚಾದು ಲೈಕ್ ಮಲ್ಪುಲೆ ಈ ಲಾಗ್ ಮೋಕೆಡು ತೂಲೆ ಸಪೋರ್ಟ್ ಮಲ್ಪುಲೆ ಈತು ಸಮಯ ಮುಟ್ಟು ನಿಕುಲೆ ಎಂಚ ಮೋಕೆಡೆ ತೂವೊಂದಿತ್ತಾರೆ ನನಲಾತೆ ಮೋಕೆಡು ತೂಲೆ ಸಪೋರ್ಟ್ ಮಲ್ಪುಲೆ ಈ ಲಾಗ್ನು ಆಯ್ನಾತ್ ಶೇರ್ ಮಲ್ಪುಲೆ ಬೊಕ್ಕ ಒಂಜಿ ಕಮೆಂಟ್ ಮಲ್ಪುಲೆ ಓಕೆ ಬಾಯ್ ನನ್ನ ನೆಕ್ಸ್ಟ್ ದ ಲಾಗ್ ತಿಕ್ಕುಗ ಬಾಯ್